ಏರು ಈ ಸಿನಿಮಾದ ನಾಯಕ ನಟೆ ಎಂದು ಕೇಂಡ ಶೋಧನ್ ಶೆಟ್ಟಿ ಪನ್ಪುನ ಪೊರ್ಲಗಂಟದೊಂಜಿ ಸ್ಫುರದ್ರೂಪಿ ಜವಣೆ ಸಿನಿಮಾ ರಂಗಕ್ಕೆ ಪಾದಾರ್ಪಣೆ ಮತ್ತೊಂದುಲ್ಲೆ. ಎಂಕಲ ಮಾತೇನ ಒಂಜಿ ಜೋರಾಯಿನ ಚಿತ್ತನ ಕೈತಾಟಿ ದೊಟ್ಟಿಗೆ ನಾನು ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದುಲ್ಲೆ. ವಿಶೇಷವಾದ ನಮ್ಮ ಮಾತೆಲ್ಲ ತೂತ ನಿಹಾಲ್ ತಾವರು ಮೇರ್ನ ಅದ್ಭುತವಾಯಿನ ಚಿತ್ತನ ಸಿರಿಕಂಠಡ್ ಮೂರ್ದು ಬತ್ತನ ಪಿಸಿ ಪಿಸು ಮಾತು ಪನ್ಪನ ಚಿತ್ತನ ಆಲ್ಬಮ್ ಸಾಂಗ್ the ಮುಖಾಂತರ ಪರಿಚಯ ನಾರು. ಅವೆರ್ದು ಬೊಕ್ಕ ಐಕ್ ದಾದಾ ಸಾಹೇಬ್ ಪಾಲ್ಕೆ ಬೊಕ್ಕ ಟಾಕಿ ಸಾಹೇಬ್ the award ಲ ಆರ್ ಮಲ್ತನ ಅಂಚಿತ್ತಿನ ಪಿಸು ಮಾತು ಆಲ್ಬಮ್ ಗರಿಗೆ ಒಲಿದು ಬೈದನ. ಐದು ಬೊಕ್ಕ 7 ಡೇಸ್ ಪನ್ಪನ ಅಂಚಿತ್ತನ ಶಾರ್ಟ್ ಮೂವಿಲ್ ನಿರ್ಮಾಣ ಮಲ್ತನಾರು ನಮ್ಮ ಶುಭ ಶೆಟ್ಟಿ ಪ್ರೊಡಕ್ಷನ್ the Tulu ಕುತ್ತಿಗೆ ಇದ್ದ. ಬಟ್ ತುಳು ಚಿತ್ರರಂಗ ತಾಂತ್ರಿಕವಾದ ಏತ್ ವೇಗನು ತೆತ್ತೊಂದು, ಏತ್ ಅಭಿವೃದ್ಧಿ ಆತನ ಪನ್ಪುನ ಒಂಜಿ ಆ ಒಂಜಿ ಎಲ್ಲಿಯ ಬಿತ್ತೂನಾಗನೆ ನಮಕ್ ಗೊತ್ತಾಪುಂಡು. ಒಂದು ಬೋರ್ಡ್ ಇತ್ತಂಡ ಚಿತ್ರರಂಗ ಸುಮಾರು ಒಂಜಿ 25-30 ವರ್ಷದ ದುಂಬು ನಮ್ಮ ತುಳು ಸಿನಿಮಾ ಏಪ ಬರ್ಪುಂಡು, ಏಪ ಬರ್ಪುಂಡು ಅಂತ ಕಾತೊಂದಿತ್ತ. ವರ್ಷಗೊಂಜಿ, 2 ವರ್ಷಗೊಂಜಿ, 5 ವರ್ಷಗೊಂಜಿ ಇಂಚ ಸಿನಿಮಾ ಬರೊಂದಿತ್ತಂಡು. ಅಂಡ ಇನಿ ದಾನೆ ಪಂಡ, ಇನಿ ಪರ್ವ ಕಾಲ ಬರ್ಪಿನ ವರ್ಷ ಮುಟಲ ನಮಕ್ ಬೊಡ್ತಿನಾಥ ಸಿನಿಮಾ, ತಿಂಗಳಿಗೊಂಜಿ ಸಿನಿಮಾಲು ತಯಾರಾವೊಂದುಂಡು, ತಯಾರಾದ ರೆಡಿ ಉಂತುದುಂಡು. ಒಂದು ನಮಕ್ ಮಾತ್ರೆಗಳ ಖುಷಿತ ವಿಷಯ. ಈ ಸಾಲಗ್ ತುಳು ಚಿತ್ರರಂಗದ ಮೈಲುಗಲ್ಲು ಈ ಸಿನಿಮಾ ಅವಡು. ಶೋಧನ್ ಶೆಟ್ಟಿ ಒಂಜಿ ಭರವಸೆ ಮೂಡವನಂಚಿನ ನಟೆ. ಅರ್ನ ಇಲ್ಲದ ಕುಲು, ಅರ್ನ ಸ್ನೇಹಿತರು, ಬಂಧು ಮಿತ್ರರು ಪೂರೆಲ್ಲ ಸೇರ್ದಿನ ತೂನಾಗ ಖಂಡಿತವಾದ ಈ ಚಿತ್ರದ ಯಶಸ್ಸಿಗೆ ಮಲ್ಲ ಬಲ ಕೊರ್ಪುಂಡು ಪಂಡ ನಾನು ಇಷ್ಟಪಡ್ತೇನೆ. ಸಿನಿಮಾ ಯಶಸ್ಸು ಸೋಷಿಯಲ್ ಮೀಡಿಯಾದ ನಿರಂತರವಾದ ನಮ್ಮ ಸಿನಿಮಾ ತಂಡಗ ಸಹಕಾರ ಕೊರ್ಪನ ಚಿತ್ತಿನ ಮಾತಾ ಸೋಷಿಯಲ್ ಮೀಡಿಯಾ ಇನ್ಫ್ಲೂಯೆನ್ಸರ್ ನಕ್ಲೆನ ಗುರುತಿಸಾದ ಗೌರವಿಸೋಣ ಚಿತ್ತಿನ ಕೆಲಸ ಈ ವೇದಿಕೆ ನಮ್ಮ ಮತ್ತೊಂದಲ್ಲ. ಶುಭ ಪ್ರೊಡಕ್ಷನ್ಸ್ the ಮುಖಾಂತರ ಒಂದು ಗೌರವನ ಸಂಧಾಯಿತ ಮತ್ತೊಂದಲ್ಲ. ಮಾತಾ ಸೋಷಿಯಲ್ ಮೀಡಿಯಾದ ಮುಖಾಂತರ ನಿಕಲ ಸಹಕಾರ ಸಿನಿಮಾದ ನನ್ನ ದುಂಬುದ ಪಯಣ ನಿರಂತರವಾದ ಪಡು. ಅಂಚನೆ ಮಾತೇನ ಪರವಾದ ನಮ್ಮ ಶರಣ್ ಚಿಲಿಂಬಿ ಒಂಜಿ ಎರಡು ಪಾತೆರ ಪಾತೆರಡು. ಮಾತೇನ ಪರವಾದ ಅಂದ್ ಈರೆ ಶರಣ್ ಚಿಲಿಂಬಿ ಒಂದು ಈರೆ. ಮಾತೆರೆಗ್ಲ ನಮಸ್ಕಾರ. ಶೋಧನ್ನೊಟ್ಟಿಗೆ ಈ ಮೂವಿದೊಟ್ಟಿಗೆ ಟ್ರಾವೆಲ್ ಮಲ್ದೆ. ಎಂಕಲ್ ಫಸ್ಟ್ ಪ್ಲಾನಿಂಗ್ ಹಿಡ್ದೆ ಪನೊಂದಿತ್ತೆ ನೆತ್ತ ಬಗ್ಗೆ. ಮುರಣಿ ಪೋಸ್ಟರ್ ರಿಲೀಸ್ ಆನಗ ಆರ್ ಮುರಣಿ ಮೀಟಿಂಗ್ ಇಡ್ ಪಂತಿನಲ್ಲ, ಈ ಪೋಸ್ಟರ್ ಸಂಬಂಧ ಇಜ್ಜಿ, ಬೇತೆನೆ ಇತ್ತುಂಡು, ಡಿಫ್ರೆಂಟ್ ಇತ್ತುಂಡು, ಯುನೀಕ್ ಇತ್ತುಂಡು. ಎಂಕೆ ಸರ್ಪ್ರೈಸ್ ಆಂಡ್. ಒಂದಾದ ಮುರಣಿ ಎನ್ನಡ ಒಂಜಿ ಒನ್ ಅವರ್ ಕುಲ್ದು ಒಂಜಿ ವಿಷಯ ಬಂತೇನೆ, ಪೋಸ್ಟರ್ ಬೇತೆನೆ. ಅಂಚ ಇನಿ ಬಂದೆ ಸಸ್ಪೆನ್ಸ್ ಕ್ಯೂರಿಯಾಸಿಟಿ ಬಿಲ್ಡ್ ಮಲ್ಪೆರೆ ಅಂಚ ಪೂರ ಪಂಡೇರು. ನಾನು ವೆರಿ ಎಕ್ಸೈಟೆಡ್ ಉಲ್ಲೆ. ಬೇರೆ ಬೇರೆ ಕಡೆಯಲ್ಲಿರ್ತಕ್ಕಂಥ ತುಳುನಾಡಿನ ಜನರನ್ನ ಸೇರಿಸುವಂತಹ ಶಕ್ತಿ, ಎಲ್ಲರನ್ನ ಶೋಧಿಸುವಂತಹ ಶಕ್ತಿ ಶೋಧರಿಗೆ ಇದೆ ಅಂತ ಹೇಳುವಂತದ್ದು ಇವತ್ತು ಗೊತ್ತಾಗಿದೆ. ಖಂಡಿತವಾಗ್ಲೂ ನಾನ್ ಅಂತಕ್ಕಂಥದ್ದು ದೈವಿಕ ಶಕ್ತಿಗಳನ್ನ, ಆ ತುಳುನಾಡಿನ ಎಲ್ಲ ದೈವಿಕ ಶಕ್ತಿಗಳು ಶೋಧನ್ ಅವರಿಗೆ ದೊಡ್ಡ ಗೆಲುವನ್ನ ಕೊಡ್ಲಿ. ದೊಡ್ಡ ಗೆಲುವಿನೊಂದಿಗೆ ತುಳು ಇಂಡಸ್ಟ್ರಿ ಇನ್ನಷ್ಟು ಎತ್ತರಕ್ಕೆ ಬೆಳೀಲಿ ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಅವಕಾಶಕ್ಕಾಗಿ ಧನ್ಯವಾದ. Thank you. Thank ಅನ್ಕುನೇನು ಪೂರ ಮಾತ ಬಂದ ಬೇರೆ ನಮ್ಮ ಚಿಲಿಂಬಿ ಪೂರ ಮುಗಿತಾನಲ್ಲ ಯಾಂಡದ ಅನ್ಕುನೆ ಯೋಚನೆ ಬಂದೊಂದಲ್ಲೇ ಮತ್ತೆ ಶೋಕ್ ಆದಲ್ಲಿ. ಆಲ್ the best ನಮ್ಮ ಶೋಧನ ಟೀಮಿಗೂ. ಅದೇ ಬಂಡ ಬರೋದುಂಟು. ಜೈ. Thank you. ಮಾತೇರಿಗ್ಲ ಸ್ವಲ್ಪ ಎಲ್ಲರಿಗೂ ಕೂಡ ಧನ್ಯವಾದ. ತಮ್ಮನ್ನ ವೇದಿಕೆಯಿಂದ ಮುಂಭಾಗದಲ್ಲಿ ಆಸೀನರಾಗಬೇಕು. ನಮ್ಮ ಟೈಟಲ್ ಟೀಸರ್ ಅನ್ನ ವೀಕ್ಷಿಸಿ ತಮ್ಮ ಸಂಪೂರ್ಣವಾದ ಸಹಕಾರ ಕೊನೆಯವರೆಗೂ ಇರಲಿ ಅಂತ ಯಾಚನೆಯನ್ನ ಮಾಡ್ತಾ ಇದ್ದೀನಿ. ಮಾತೇರಿಗ್ಲ thank you. Shubha productions ವತಿಯಿಂದ ಬೊಕ್ಕ ಎನರ್ಜಿ ದಿಂಜವಡು. ಎಂಚ ಮಾತ, ರೆಡಿ ಉಲ್ಲಾರಾ? ಇಂದುಲೇ ಯಾವಜಿ ಲಾಸ್ಟ್ ವರೆಗೆ ಏನೊಂದಿಲ್ಲ. ಎಸ್, ಮಾತೆ ರೆಡಿ ಉಲ್ಲ ಅಂದೊಂದು ಜೋರ್ಡ್ ಬರ್ಲಿ. ಅಡ್ ಪಕ್ಕ ಸ್ಕ್ರೀನ್ ನಂಚ ನಮ್ಮ ಮಾತೆಲ್ಲ ತೀವ್ರಲ್ಲ. ರೆಡಿ, 1 2 3. ಎಂಚ ಮಾತೆಲ್ಲ ರೆಡಿ ಉಲ್ಲಾರಾ? ಇಂದುವೆ ಎನರ್ಜಿ, ಇಂದುವೆ ಸಪೋರ್ಟ್ ನಿರಂತರವಾದ ಸಿನಿಮಾ ತಂಡದೊಟ್ಟಿಗೆ ಉಪ್ಪಾಡು ಪನ್ಪುನ ಅಂಚಿತ್ತಿನ ಪಾತೆರದೊಟ್ಟಿಗೆ ಶೋಧನ್ ಶೆಟ್ನ ಸಿನಿಮಾದ ಟೈಟಲ್ ಶೀರ್ಷಿಕೆ ದಾದ ಅಂದ್ ಇತ್ತೆ ನಂಗೆ ಮಾತೆರ್ಗ್ಲ ಗೊತ್ತಾಪುಂಡು. ಏರೆಗ್ಲ ಪನಂದೆ ಗುಟ್ಟುಡು ದೀತೇರು ಆ ಟೈಟಲ್ ದಾದ ಅಂದ್ ಇತ್ತೆ ನಮ್ಮ ಮಾತೆಲ್ಲ ಕಂಡದಿಂಜೇರಲ್ಲ, ತುವೇರಲ್ಲ. ಅಂಚ ಅದು ನಮ್ಮ ಮಾತೆಲ್ಲ ಕಣ್ಣ ದೃಷ್ಟಿ ಸ್ಕ್ರೀನ್ ದಂಚು ಪಡು. Ready, 1 2 3, here we go. ಅಪ್ಪೆ ಉಳ್ಳಾಲ್ತಿನ ರಾಜ್ಯೋಡು ಒರಿ ರಾಜೆ ಇದ್ದೇವೆ. ಅಯನ ಪ್ರಾಣ ಪಕ್ಷಿ ಆ ಪೆಟ್ಟಿಗೆಡಿತ್ತ.